ಸಮಿತಿ ತೀರ್ಮಾನ ಮಂತಿಲಕ ಪ್ರಕರಣ ನಮ್ಮ ಒಂಜಿ ಇನಿ ಉಚಿತ ಆರೋಗ್ಯ ತಪಾಸಣಾ ಶಿಬಿರ ಮನ್ಪಡುವ ತೀರ್ಮಾನವಂತ ಅಂಚನೆ ಬಯ್ಯಡೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂಚನೆ ಒಂಜಿ ತುಳು ನಾಟಕ ವೈಕ್ಲ ಕಾಸ್ಬೋರ್ಡ್ ಬಂದ ಕಾರ್ಯಕ್ರಮ ಮಾತ ಇನಿ ದೀತ ಅಂಚಾದ ಇನಿತ ಈ ಕಾರ್ಯಕ್ರಮ ಬತ್ತಿನ ನಿಖಿಲಿನ ಮಾತೆಲ್ಲ ಸ್ವಾಗತ ಮಂತಂದು ಇನಿತ ಈ ಕಾರ್ಯಕ್ರಮ ಬೈದಿನ ಇಂಥ ಅಧ್ಯಕ್ಷತಾನ ವಹಿಸಿನಂಚಿನ ಯಾದವ ಶೆಟ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲಾ CPIM ಪ್ರಧಾನ ಕಾರ್ಯದರ್ಶಿ ಇಂಬೇರೇನಿ ನಮ್ಮ 300 ಯುವಕ ಮಂಡಲದ 53ನೇ ವಾರ್ಷಿಕೋತ್ಸವ ಸಮಾರಂಭದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮನ್ಪೆ ಬೇರೆನೆ ರಕ್ಷಿತ್ ಕುತ್ತಾರ್ ನಮ್ಮ ಯುವಕ ಮಂಡಲದ ಸದಸ್ಯರು ಮೇರೆ ತೂಕೊರ್ದು ಸ್ವಾಗತ ಮಲ್ಪಡೋದಕ್ಕೆ ಏನದಲ್ಲ ಅಂಚನೆ ಮುಖ್ಯ ಅತಿಥಿಯಾದ ನಮ್ಮ KS ಹೆಗ್ಡೆ ಪ್ರಬಂಧಕರು ಸಾರ್ವಜನಿಕ ಸಂಪರ್ಕ ಜಸ್ಟಿಸ್ KS ಹೆಗ್ಡೆ ಹಾಸ್ಪಿಟಲ್ ಡೈರೆಕ್ಟರ್ ಮ್ಯಾಂಗ್ಳೂರು ಹೇಮಂತ್ ಶೆಟ್ಟಿ ಬೇರೆನೆ ಹಾರ್ದಿಕವಾದ ಸ್ವಾಗತ ಉಂಟು. ಮೇರೆನೆ ನಮ್ಮ ಯುವಕ ಮಂಡಲದ ಸದಸ್ಯರಾಯನ ಪ್ರಶಾಂತ್ ದೇಸೋಡಿ ಮೇರೆ ತೂಕೊರ್ದು ಸ್ವಾಗತ ಮಲ್ಪಡೋದಕ್ಕೆ ಏನದಲ್ಲ ಅಂಚನೆ ಕೊಡಂಜಿ ಮುಖ್ಯ ಅತಿಥಿ ಆಯ್ನ ನಮ್ಮ 300 ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಯನ ವಿಲ್ಪರ್ ಡಿ ಸೋಜಾ ಬೇರೆ ಎಲ್ಲ ನಮ್ಮ 53ನೇ ವಾರ್ಷಿಕೋತ್ಸವ ಸಮಾರಂಭದ ಪರವಾದ ಸ್ವಾಗತ ಮಂತ್ರ ಮೇರೆನೆ 300 ಯುವಕ ಮಂಡಲದ ಸದಸ್ಯರಾಯನ ಸುಖಿತ್ ಮೇರೆ ತೂಕೊರ್ದು ಸ್ವಾಗತ ಮಲ್ಪಡೋದಕ್ಕೆ ಏನದಲ್ಲ ಅಂಚನೆ ನಮ್ಮ ಹಿರಿಯ ಸಂಗಾತಿ ದಕ್ಷಿಣ ಕನ್ನಡ CPIM ಜಿಲ್ಲಾ ನಾಯಕರಾಯನ ಶ್ರೀ UB ಲೋಕಯ್ಯ ಬೇರೆ ಎಲ್ಲ 300 ಯುವಕ ಮಂಡಲದ 53ನೇ ವಾರ್ಷಿಕೋತ್ಸವ ಸಮಾರಂಭ ಬಲವಾದ ಹಾರ್ದಿಕವಾದ ಸ್ವಾಗತ ಮಾಡ್ತಾರೆ. ಮೇರೆನೆ ಯುವಕ ಮಂಡಲದ ಕಾರ್ಯಕಾರಿ ಸಮಿತಿ ಸದಸ್ಯರ ರಕ್ಷತ್ ಮೇರೆ ತೂಕೊರ್ದು ಸ್ವಾಗತ ಮಲ್ಪಡೋದಕ್ಕೆ ಏನದು ಅಂಚನೆ ಮುಖ್ಯ ಅತಿಥಿ ಆಯ್ನ ನಮ್ಮ ಉಪಾಧ್ಯಕ್ಷರು 300 ಗ್ರಾಮ ಪಂಚಾಯತ್ ಶ್ರೀಮತಿ ರಾಜೇಶ್ವರಿ ಮೇರೆಲ್ಲ 53ನೇ ವಾರ್ಷಿಕೋತ್ಸವದ ಸ್ವಾಗತ ಮಾಡ್ತಾರೆ. ಮೇರೆನೆ ಇಂಗ್ಲ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಜಾನಪದ ಶಿಕ್ಷಕಿಯನ ಜಯಶ್ರೀ ಮೇರೆ ತೂಕೊರ್ದು ಧನ್ಯವಾದ. ಅಂಚನೆ 300 ಯುವಕ ಮಂಡಲದ ಸಲಹೆಗಾರನ ಕೃಷ್ಣಪ್ಪ ಸಾಲ್ಯಾನ್ ಮೇರೆಲ್ಲ 53ನೇ ವಾರ್ಷಿಕೋತ್ಸವ ಸಮಾರಂಭದ ಪರವಾದ ಸ್ವಾಗತ ಮಾಡ್ತಾರೆ. ಮೇರೆನೆ ಯುವಕ ಮಂಡಲದ ಸದಸ್ಯರಾಯನ ಮನೋಜ್ ಕುತ್ತಾರ್ ಮೇರೆ ತೂಕೊರ್ದು ಸ್ವಾಗತ ಮಲ್ಪಡೋದಕ್ಕೆ ಏನದಲ್ಲ ನಮ್ಮ 300 ಯುವಕ ಮಂಡಲದ ಅಧ್ಯಕ್ಷರಾಯನ ಜಯ ಶೆಟ್ಟಿ ಮೇರೆಲ್ಲ 53ನೇ ವಾರ್ಷಿಕೋತ್ಸವ ಸಮಾರಂಭದ ಪರವಾದ ಸ್ವಾಗತ ಮಲ್ಪೆ. ಅಂಚನೆ ಮೇರೆನೆ
జయదేవుల మేరు ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ದಿಮಿ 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 ನಾಟ್ಯ ಸ್ವರೂಪ ನಿನಗಿದು ಅರ್ಪಣೆ ಭಕ್ತಿಯ ಧೂಪ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ಸಡಗರದಿಂದ ತೋರಣ ಕಟ್ಟಿ ಭಕ್ತಿ ಭಾವದಿ ದೀಪವ ಹಚ್ಚಿ ಪಂಚಗಜಾಯದ ನೈವೇದ್ಯವಿಟ್ಟು ಕರ್ಪೂರದಾರತಿ ನಿತ್ಯವು ಬೆಳಗ್ಗೆ ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ದಿಮಿ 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 ನಾಟ್ಯ ಸ್ವರೂಪ ನಿನಗಿದು ಅರ್ಪಣೆ ಭಕ್ತಿಯ ಧೂಪ ಹೇ ಪ್ರಭು ನಿನಗಿದು ನಮ್ಮ ನಮಸ್ಕಾರ ಹೇ ಪ್ರಭು ನಿನಗಿದು ನಮ್ಮ ನಮಸ್ಕಾರ ನಮ್ಮ ನಮಸ್ಕಾರ ನಮ್ಮ ನಮಸ್ಕಾರ दीपज्योतिर्परब्रह्म दीपज्योतिर्जनार्दनः दीपज्योतिर्परब्रह्म दीपज्योतिर्जनार्दनः दीपो हरतु मे पापं सन्ध्यादीपनमोऽस्तुते ओ दीपब्रह्मरूपस्त्वं ज्योतिषां प्रभुरव्ययः ओ दीपब्रह्मरूपस्त्वं ज्योतिषां प्रभुरव्ययः आरोग्यं देहि पुत्रांश्च गतिं स्वच्छामि मे सदा रवेरस्तं समारभ्य यावत् सूर्योदयो भवेत् रवेरस्तं समारभ्य यावत् सूर्योदयो भवेत् यस्य तिष्ठे गृहे दीपः तस्य नास्ति दरिद्रता शुभं कुरु त्वं कल्याणम् आरोग्यं धनसम्पदा ಭಾಷಣ ಯುವಕ ಮಂಡಲ ಮುನ್ನೂರು ಯುವಕ ಮಂಡಲ ಆರಂಭಡೊಂದು 1920 ವರ್ಮಣಿ ಇಸವಿಡು ಈ ಪ್ರದೇಶದ ಒಂಜಿ ಜನಸಾಮಾನ್ಯರನ್ನ ಕಾರ್ಮಿಕರನ್ನ ಒಂದು ಹಿತಚಿಂತಕರಾಯಿನ ಎಂಕಲ್ನ ಹಿರಿಯಕುಲು ಹಲವಾರು ಜನ ಐಟು ವರಿ ಇತ್ತ ವೇದಿಕೆಡು ಉಪಸ್ಥಿತರು ಪಡಂಚಿನ UB ಲೋಕಯನ್ನಿ ಮುಕ್ಕಲ್ ಲೆಕ್ಕತ್ತನಕಲ್ನ ಮಾರ್ಗದರ್ಶನಡು ಸಹಕಾರಡು 1920 ವರ್ಮಣಿ ಇಸವಿಡು ಮುಲ್ಪಣಿ ಒಂಜಿ ಬರಿತ ಒಂಜಿ ಎಲ್ಯ ಬಾಡಿಗೆ ಕಟ್ಟಡಡು ನೂತನ ಕಲಾವೃಂದ ಪಂಪಿನ ಒಂಜಿ ಸಂಘವನ್ನು ಸ್ಥಾಪನೆ ಮಲ್ತೆ ಈ ಸಂಘನು ಸ್ಥಾಪನೆ ಮಲ್ಪಂಚಿನ ಒಂಜಿ 53 ವರ್ಷಗೂ ದುಂಬು ಈ ಒಂಜಿ ಪ್ರದೇಶಡು ಈ ರೀತಿದ ಜನ ಇಜ್ಜಂಡು ಬಕ್ಕ ಒವ್ವೇ ರೀತಿದ ಮೂಲಭೂತ ಸೌಕರ್ಯ ಇಜ್ಜಂಡು ಸರಿಯಾದ ರಸ್ತೆ ಅತನ ರಸ್ತೆ ಒಂಜಿ ಪೋಯರ ಸಂಚಾರಗೂ ಬಸ್ಸು ಒಂಜಿ ಸರಿಯಾದ ಶಾಲೆ ಸರ್ಕಾರಿ ಶಾಲೆ ಅತನ ಒಂಜಿ ಆರೋಗ್ಯಕ್ಕೆ ಸಂಬಂಧಪಟ್ಟ ಕೇಂದ್ರ ಅಥವಾ ಒಂಜಿ ಪರ್ಪಿನ ನೀರ್ದ ವ್ಯವಸ್ಥೆ ಅಂಚನೆ ಒಂಜಿ ಸ್ಟ್ರೀಟ್ ಲೈಟ್ ಒಂಜಿ ಲೈಟ್ ವ್ಯವಸ್ಥೆ ಒವ್ವೇ ಇಜ್ಜಂದೆ ದಾಲ ಒಂಜಿ ಕುಗ್ರಾಮದಂಚಿನ ಇತ್ತನಂಚಿನ ಪೊರ್ತುಡು ಇಂಚಿನ ಹಿರಿಯಕುಲು ಸೇರ್ದು ಮುಲ್ಪ ನೂತನ ಕಲಾವೃಂದ ಪಂಪನ ಒಂಜಿ ಸಂಘವನ್ನು ಕಟ್ಟದು ನೇಟು ಮುಲ್ಪ ಇತ್ತನಂಚಿನ ಅಲ್ಪ ಇತ್ತನಂಚಿನ ಯುವಕಿಯರನ್ನು ಈ ಸಂಘದಡಿಗೆ ಕೊಂಡು ಬರ್ತದೆ ಅಕ್ಕಲಿನ ನೇಟು ಸದಸ್ಯತ್ವ ಮಲ್ತದೆ ಅಕ್ಕಲಿಗೆ ಸಮಾಜದ ಒಂಜಿ ತಿಳುವಳಿಕೆ ಅಂಚಿನ ಸರ್ಕಾರದ ಒಂಜಿ ಓ ರೀತಿ ಸವಲತ್ತನ್ನು ಮೂಲಭೂತ ಸವಲತ್ತನ್ನು ಎಂಚ ಪಡೆಯೋಡು ಪಂಪರೀತಿಡು ಬಕ ನಮ್ಮ ಈ ಪ್ರದೇಶದ ಸಾಮರಸ್ಯವಾದ ಸೌಹಾರ್ದತೆ ಅವು ಹಿಂದೂ ಆವಡು ಮುಸ್ಲಿಂ ಆವಡು ಕ್ರಿಶ್ಚಿಯನ್ ಆವಡು ನಮ್ಮ ಮಾತಿರಲ ಒಂಜಪ್ಪೆ ಜೋಕು ಲೆಕ್ಕ ಬದುಕೋಡು ಒಂಜಪ್ಪೆ ಜೋಕು ಲೆಕ್ಕ ಹಿತ್ತಿಂದ ಮಾತ್ರ ನಮ್ಮ ಪರವಾಯಿನ ದಾದಾನ್ಲ ಕೆಲಸವನ್ನು ಮಲ್ಪೆರ ಸಾಧನೆ ಮಲ್ಪೆರ ಸಾಧ್ಯ ಪಣಪರೀತಿರ ಅಕ್ಲಿ ತಿಳುವಳಿಕೆ ಕೊಡ್ದು ಅಕ್ಲಿನ ಮುಲ್ಪ ಸದಸ್ಯತ್ವ ಮಲ್ತದ್ದು ಆರಂಭಡು ಮುಲ್ಪ ಕೆಲವರಿಗೆ ಓದು ಬರವಾದ
ಅಕ್ಷರಾಭ್ಯಾಸ ಇಜ್ಜಾನ ಅಕ್ಲೆಗೆ ಆರಂಭಡು ರಾತ್ರಿ ಸಾಲಿನ ಸ್ಥಾಪನೆ ಮಾಡ್ತದೆ ಅಕ್ಲೆಗೆ ಬೈಯಾಗೆ ಕೆಲಸ ಬುರ್ದು ಬತ್ತಿನ ಪೊರ್ತರು ಅಕ್ಷರಾಭ್ಯಾಸನು ಕಲ್ಪೋಣಂಚನ ವ್ಯವಸ್ಥೆ ಐತೊಟ್ಟಿಗೆ ದೈಹಿಕವಾದಕ್ಕಳು ಗಟ್ಟಿಯಾರಿಬೋಡದು ವ್ಯಾಯಾಮದ ವ್ಯವಸ್ಥೆ ಅಂಚನೆ ಸರ್ಕಾರದ ಸವಲತ್ತನ್ನು ಪಡೆಯೋದನ್ನ ವಾ ರೀತಿಯ ಸ್ಪಂದನ ಮಲ್ಪಡು ವಾ ರೀತಿಯ ಅರ್ಜಿ ಕೊರಡು ಓಡೆ ಕೊರಡು ಎಂಚ ಕೊರಡು ಪಂಪ ರೀತಿದ ತಿಳುವಳಿಕೆಯನ್ನು ಕೊರದು ಆ ಮುಖಾಂತರ ಪೂರ ಪಡೆಪುಣಂಚ ವ್ಯವಸ್ಥೆಯನ್ನು ಮಲ್ತೊಂದಿತ್ತರಂಚಿನ ಪೋರ್ತೊಡಿ 74ನೇ ಇಸವಿಡು ನೆಹರು ಕೇಂದ್ರ ಯುವಜನ ಕೇಂದ್ರಗೂ ಇನ್ನೊಂಜಿ ರಿಜಿಸ್ಟರ್ ಆದ 300 ಯುವಕ ಮಂಡಲ ಪಣಪಿಡ ಪುದರ್ಡ್ ಪುನರ್ನಾಮಕರಡು ಈ ಒಂಜಿ ಯುವಕ ಮಂಡಲ ಸ್ಥಾಪನೆ ಬಂದದ್ದು ಯುವಕ ಮಂಡಲ ಸ್ಥಾಪನೆ ಆದ ಬಕ್ಕ ಇಡೀ ಈ ಪರಿಸರದ ಅವು ಶ್ರಮದಾನದ ಮೂಲಕ ಅವು ರಸ್ತೆ ರಿಪೇರಿ ಆದಪ್ಪು ಅತ್ತಂದ ಬೇತೆ ಬೇತೆ ರೀತಿದ ಯಾರನ್ನೆಲ್ಲ ಇಲ್ಲು ಕಟ್ಟನಾಗ ಸಹಕಾರ ಆದಪ್ಪು ಓಲ್ನ ಮದಿಮೆ ಆಪುಂಡ ಸಹಕಾರ ಆದಪ್ಪು ಅತ್ತಂದ ದಾದಲ್ಲ ಈ ಪ್ರದೇಶಗಳು ಓವೇ ಕಷ್ಟ ಓವೇ ಸುಖ ಕಾರ್ಯಕ್ರಮ ಒಪ್ಪಡೆ ಓ ಒಂಜಿ ದುಃಖದ ಕಾರ್ಯಕ್ರಮ ಒಪ್ಪಡು ಓವೇ ಸಂತೋಷದ ಕಾರ್ಯಕ್ರಮ ಒಪ್ಪಡೆ ನೆಟ್ಟು ಸಕ್ರಿಯವಾದ ಈ ಒಂಜಿ ಯುವಕ ಮಂಡಲ ಸದಸ್ಯರನ್ನು ತೊಡಗಿಸಿದು ಸಂಪೂರ್ಣವಾದ ಮುಲ್ಪದ ಈ ಒಂಜಿ ವ್ಯವಸ್ಥೆಗೆ ಮಾತಾ ರೀತಿಯ ಸ್ಪಂದನೆ ಮಲ್ಪಂದ್ರ ಪಟ್ಟುಡೆ ಮುಲ್ಪ ಒಂಜಿ ಟೈಮುಡು ಪರಿಯರೆ ನೀರಿಗೆ ಕಿಲೋಮೀಟರ್ ಮುಟ್ಟ ಹೋದು ಒಂಜಿ ಕೊಡಪನ ನೀರು ಕೊಂದರ್ಪಣಂಚಿನ ವ್ಯವಸ್ಥೆ ಇತ್ತು ಅಪ್ಪಗ ಈ ಯುವಕ ಮಂಡಲದ ಒತ್ತಿಟ್ಟು ಊರ್ದಕ್ಕನ ಸಹಕಾರನ ದೆತ್ತೊಂದು ಒಂಜಿ ಸಾರ್ವಜನಿಕ ಪರ್ಪಣ ನೀರಿದ ವ್ಯವಸ್ಥೆನ ಆರಂಭಡು ಮಲ್ಪೆರೆ ಆರಂಭ ಮಲ್ತಿನ ಯುವಕ ಮಂಡಲ 5 ಬಕ್ಕ ಸಾರ್ವಜನಿಕ ಒಂಜಿ 25ನೇ ವರ್ಷ ನೆನಪುಗಾದ ಸಾರ್ವಜನಿಕ ಒಂಜಿ ಬಸ್ ಸ್ಟ್ಯಾಂಡ್ ಕಟ್ಟುನ ವ್ಯವಸ್ಥೆ ಮಲ್ತದೆ ಅವೇ ಪೊರ್ತುಡು ನಮ್ಮ 1980 ಎಂಬತ್ತ ಒರ್ಮಣೆ ಇಸವಿಡು ಸಾಕ್ಷರತಾ ಆಂದೋಲನ ನಮ್ಮ ರಾಜ್ಯ ಸರ್ಕಾರ ಮಲ್ತ್ರ ಪೊರ್ತುಡು ಈ 300 ಯುವಕ ಮಂಡಲ ಇಡೀ ಈ ಒಂಜಿ ಗ್ರಾಮದ ದತ್ತು ದತ್ತೊಂದು ಸಂಪೂರ್ಣ ಸಾಕ್ಷರತಾ ಆಂದೋಲನ ಈ ಯುವಕ ಮಂಡಲ ತೊಡಗಿಸಿದು ಹಲವಾರು ಜನಗಳಿಗೆ ಆ ಒಂಜಿ ವಿದ್ಯಾಭ್ಯಾಸ ಕೊರ್ಪಣಂಚಿನ ವ್ಯವಸ್ಥೆಯನ್ನು ಮಲ್ತಾನೆ ಐತೊಟ್ಟಿಗೆ ಮುಲ್ಪ ಆ ಪೊರ್ತುಡು ಮಂಗಳೂರು ತಾಲೂಕಿಗೂ ಅಂಗನವಾಡಿ ವ್ಯವಸ್ಥೆ ಇಜ್ಜಾಂಡು ಅಂಗನವಾಡಿ ವ್ಯವಸ್ಥೆ ಇಜ್ಜಾನಪ್ಪಗ ಈ ಪರಿಸರದ ಎಲ್ಲೆಲ್ಲ ಕಿನ್ಯ ಪುಟಾಣಿನಕ್ಲೆಗೆ ಒಂಜಿ ಅಕ್ಲೆಗಳ ಒಂಜಿ ಅಂಗನವಾಡಿದಂಚಿನ ವ್ಯವಸ್ಥೆ ಆವಡು ಪಂಪ ರೀತಿಡು ಯುವಕ ಮಂಡಲದ ಕಮಿಟಿ ಸೇರಿದು ಮೂಲು ಬಾಲವಾಡಿ ಪಂಪ ರೀತಿಯ ಸ್ಥಾಪನೆ ಮಲ್ತದು ಹಲವಾರು ವರ್ಷ ಬಾಲವಾಡಿ ನಡಪಡು 5 ಬಕ್ಕ ಕೆಲವರಿಗೆ ಟೈಲರ್ ಕ್ಲಾಸ್ ಹೊಲಿಗೆ ತರಬೇತಿ ಕೇಂದ್ರ ಮಲ್ತದು ಹೊಲಿಗೆ ತರಬೇತಿ ಕೊರ್ದು ನುವೆ ಮಧ್ಯಡು ಯುವಕ ಮಂಡಲ ಒಂಜಿ ಸ್ವಂತ ಕಟ್ಟಡ ಬೋರ್ಡು ಪಂಪ ರೀತಿಡು ಒಂಜಿ ಯುವಕ ಮಂಡಲದ ಕಟ್ಟಡ ಮಲ್ತಡು 5 ಬಕ್ಕ ಯುವಕ ಮಂಡಲದ ಕಟ್ಟಡ ಮಲ್ತಿದ ಬಕ್ಕ ಬೇತೆ ಬೇತೆ ರೀತಿದ ಮೇಲು ಅಂತಸ್ತಿನ ಮಾಳಿಗೆ ಮಲ್ತಡು 5ಕ್ಕ ಮುಲ್ಪ ಒಂಜಿ ಸಾರ್ವಜನಿಕವಾದ ಮಾತ್ರೆಗಳ ಬೋರ್ಡು ಪಂಪರ ರೀತಿಡು ಒಂಜಿ ಸಾರ್ವಜನಿಕ ಒಂಜಿ ರಂಗಮಂದಿರನು ಯುವಕ ಮಂಡಲದ ಒತ್ತಿಟ್ಟು ಮಲ್ತದು ಈತ ಮಾತ ಮಲ್ತೊಂದು ತ್ರಂಚಿನ ಪೊರ್ತುಡು ಇಡೀ ಮುಲ್ಪ ಹಲವಾರು ಹಿಂಚಿನ ಆರೋಗ್ಯ ತಪಾಸಣಾ ಶಿಬಿರ ಅದರ ರೇಬಿಸ್ ವಿರುದ್ಧ ಕಾರ್ಯಕ್ರಮ ಆದಪ್ಪು ಬೇತೆ ಬೇತೆ ರೀತಿಡು ಕಾನೂನು ಶಿಬಿರ ಆದಪ್ಪು ಹಲವಾರು ಈ ಒಂಜಿ ಪ್ರದೇಶಗೂ ಇನಿ ಈ ಒಂಜಿ ಪ್ರದೇಶವನ್ನು ಪಂಡ ಒಂಜಿ ಪೆರ್ಮಣ್ಣೂರು ಮುಣ್ಣೂರು ಸೋಮೇಶ್ವರ ಈ ಗಡಿ ಪ್ರದೇಶ ಇತ್ತಿನಂಚಿನ ಈ ಜಾಗೆಡಿ ಈ ಯುವಕ ಮಂಡಲ ಇಡೀ ಈ ಮೂಜಿ ಗ್ರಾಮಗಳ ಸಂಬಂಧಪಟ್ಟದು ಹಲವಾರು ಜನಪರ ಕಾರ್ಯಕ್ರಮನು ಈ ಊರ್ದ ಸಂಪೂರ್ಣ ಜನಕುಲ್ನ ಮಾತಾ ರೀತಿದ ಸಹಕಾರಡು ಮಲ್ತೊಂದು ಬರ್ತನ ಬಂದಲೆ ಐತೊಟ್ಟಿಗೆ ಯುವಕ ಮಂಡಲ ಒಂಜಿ ಸ್ವಂತ ಕಟ್ಟಡ ಮಾತ ಮಲ್ಪಣದ ಪೊರ್ತುಡೆ ರಂಗಮಂದಿರ ಮಲ್ಪಣ ಪೊರ್ತುಡೆ ಒಂಜಿ ಮೇಟ್ ಕರಿಣ ಕೆಲವು ಸಮಯದಿಂಚಿ ಮುಲ್ಪ ಒಂಜಿ ಇಂಚಿನ ಒಂಜಿ ನಂಗೆ ಸಭಾಂಗಣ ಬೋರ್ಡು ಪಣಬ ರೀತಿಡು ಯುವಕ ಮಂಡಲದ ಸದಸ್ಯರು ಅಕ್ಕಲ ಸ್ವಂತ ಶ್ರಮ ಬಕ್ಕ ದಣ ಐನ ಪಾರ್ದು ಸಾರ್ವಜನಿಕನ ಸಹಕಾರ ದೇತೊಂದು ಈ ಒಂಜಿ ಸಭಾಂಗ MIM ಪಣ್ಪಣ ಈ ಸಭಾಂಗನನು ಯುವಕ ಮಂಡಲದ ಮಲ್ತಿಟ್ಟು ಮಲ್ಪೆರೆ ಸಾಧ್ಯ ಆತ ಐತೊಟ್ಟಿಗೆ ಕರಡು ಸರ್ತಿ 2021 ಈ ಪೊರ್ತುಡು ನಮ್ಮ ಕೊರೋನಾ ರೋಗ ಬತ್ತಿನಪ್ಪಗ ಹಲವಾರು ಜನಗಳಿಗೆ ಒಂಜಿ ದಿನನಿತ್ಯ ಬಳಕೆದ ಕಿಟ್ ಕೊರ್ಪಣಂಚಿನ ವ್ಯವಸ್ಥೆನು ಯುವಕ ಮಂಡಲ ಮಲ್ತನು ಅಂತೂ ಈ ಪ್ರದೇಶದ ಜನಕುಲ್ನ ಸೇವೆ
ಮಾತಾ ರೀತಿ ಮಲ್ಪನೊಟ್ಟಿಗೆ ಈ ಪ್ರದೇಶದ ಸೌಹಾರ್ದತೆಗಾದಲ ನಿರಂತರವಾದ ಶ್ರಮ ಬರ್ತದೆ. ಮಾತಾ ಜಾತಿ ಧರ್ಮದ ಕಲಲ ಮಾತಾ ವರ್ಗದ ಜನಕುಲಲ ಮಾತಾ ರೀತಿದಲ್ಲ ಪ್ರೀತಿ ವಿಶ್ವಾಸನು ಗಳಿಸಿದೆ ಅಕ್ಕಲ ಸಾಕಾರಡು ಇನಿ ಯುವಕ ಮಂಡಲ 53ನೇ ಕಾರ್ಯಕ್ರಮವನ್ನು ಇನ್ನು ಮಲ್ತೊಂದುಂಟು. ಈ ಕಾರ್ಯಕ್ರಮಟ್ಟು ನಮ್ಮನೆ ಮುಲ್ಪ ಕೈತಲ್ದ ಜಸ್ಟಿಸ್ KS ಹೆಗಡೆ ಆಸ್ಪತ್ರೆ ದಕ್ಕನ ಸಹಯೋಗಡು ಇನಿ ಈ ಒಂಜಿ ಆರೋಗ್ಯ ಶಿಬಿರ ತಪಾಸಣೆ ಇನಿ ಆಯರಂಡು ಅವತ್ತ ಉದ್ಘಾಟನೆ ಆಂಡ್ ಅಂಚನೆ ಬೈಯಾಗ ಯುವಕ ಮಂಡಲದ ಸದಸ್ಯರೇ ಬಕ್ಕ ಕೆಲವು ಅತಿಥಿ ಕಲಾವಿದರನ್ನು ಸೇರದು ಬೈಯಾಗ ವೈಕಲ ಕಾಸುಬೋಡು ಪಂಪಿನ ರೀತಿದ ಒಂಜಿ ನಾಟಕ ಯುವಕ ಮಂಡಲದ ಸದಸ್ಯರೇ ಒಬ್ಬರೊಳ್ಳೆರು ಅಂಚಿನ ಐಕ ದುಂಬು ಈ ಪ್ರದೇಶದ ಪುಟಾರಿಣಕ್ಕಲ ಬೆತಬೇತೆ ರೀತಿದ ಕಾರ್ಯಕ್ರಮ ಉಂಡು ಮಾತಾ ರೀತಿಡ್ಲ ಇನಿ ಮುಲ್ಪತ್ತಿನಂಚಿನ ಪ್ರತಿಭೆಲೆಗೆ ಪ್ರೋತ್ಸಾಹ ಕೊರ್ಪುಣ ಸ್ಫೂರ್ತಿ ಕೊರ್ಪುಣ ಅಕ್ಲನ್ನು ಗುರುತಿಸಿದ ಅಕ್ಲನ್ನು ಗೌರವಿಸಿದಂಚಿನ ವ್ಯವಸ್ಥೆಯನ್ನು ನಿರಂತರವಾದ ಯುವಕ ಮಂಡಲ ಮಲ್ತೊಂತ್ರ ಪೊರ್ತುಡು ಇನಿ ಈ ಒಂಜಿ ಕಾರ್ಯಕ್ರಮ ನಡ್ತೊಂದುಂಡು ಅಂಚದಪ್ಪನಾಗ ಈ ಕಾರ್ಯಕ್ರಮಟ್ಟು ಸಮಯ ಮಸ್ತ್ ವಿಚಾರಣು ಪಣಿಯರೆ ನಳ ಮಸ್ತ್ ವಿಚಾರಗಳು ಉಂಡು ಅಂಡ ಸಮಯ ಕಮ್ಮಿಂಡು ನಂಗೆ ದಯಪಂಡ ನಂಗೆ ಆರೋಗ್ಯ ಶಿಬಿರ ಕಾರ್ಯಕ್ರಮ ನಡಪೆರಡು ಅಂಚಾದುಪ್ಪನಾಗ ಈತೆ ವಿಚಾರಣು ಪಂಡದು ಈ ಒಂಜಿ ಪ್ರಾಸ್ತಾವಿಕವಾದ ಈ ವಿಚಾರಣು ಪಣಿಯರೆ ಅವಕಾಶ ಮಲ್ತು ಕೊರ್ನ ಅಧ್ಯಕ್ಷರಿಗೆ ವೇದಿಕೆ ಇಡಿತ್ರ ಮಾತಾ ನಮ್ಮ ಅತಿಥಿ ಗಣ್ಯರಿಗೆ ಮೂಲ ಸೇರಿದ ಮಾತರೆಗಳ ಕೃತಜ್ಞತೆಯನ್ನು ಸಲ್ಲಿಸದು ಎನ್ನ ಈ ಪ್ರಾಸ್ತಾವಿಕ ಭಾಷಣ ಅಂತ. ಯುವಕ ಮಂಡಲದ ಕಾರ್ಯಚಟುವಟಿಕೆದ ಬಗ್ಗೆ ಸಂಕ್ಷಿಪ್ತ ವರದಿ ಕೊರ್ನ ಕೃಷ್ಣ ಪ್ರಸಾದ್ ಎಂಬರಿಗೆ ಯುವಕ ಮಂಡಲ ಧನ್ಯವಾದಗಳು. ಅಂಚೆನೆ ನನ್ನದು ಮಗು ದೀಪ ಪ್ರಜ್ವಲನೆ ಮಲ್ತಿನ ಹೇಮಂತ್ ಶೆಟ್ಟಿ ಮೇರೆ ದೊಡ್ಡ ಪಾತ್ರ ಕೇಳಿದರು. ಯುವಕ ಮಂಡಲ ಪಂಡಿಪೆಟ್ಟಿಗೆ ಎಂಕ್ಲ ಭಾರಿ ಖುಷಿ ಹೊಂದ್ಕೊಂಡು ಯಾನ್ನ ಯುವಕ ಮಂಡಲಡು ಎಂಕ್ಲ ಕಲಾವರ್ಧಕ ಯುವಕ ಮಂಡಲಗಳ ಇತ್ತ ಸಾಧಾರಣ 50 ವರ್ಷ ಅವನು ಬರ್ತಂಡ 51 ವರ್ಷ ಅಂಡ್ ಐಟ್ ಅಧ್ಯಕ್ಷೆ ಕಾರ್ಯದರ್ಶಿ ಪೂರ ಹುದ್ದೆಲಿನ ಜೊತೆ ಮಸ್ತ್ ಮೇರೆ ಪಂಡ್ಲಕನೆ ಮಾತಾ ಒಂಜಿ ಊರುಡು ಒಂಜಿ ಯುವಕ ಸಂಘ ಇತ್ತಿನಂದ ಐತ ಪ್ರಯೋಜನ ಎಂಚಿನ ಪನ್ಪುನ ಜನಕಲೆಗಳ ಗೊತ್ತುಂಡು ಯುವಕ ಮಂಡಲಗಳ ಗೊತ್ತುಂಡು ಆಕಲ್ನ ರಡ್ಜಂತಲ ಸಹಕಾರಡು ಆ ಊರು ಅಭಿವೃದ್ಧಿ ಇಂಚಿನ ರಿಜಿಸ್ಟರ್ಡ್ ಸಂಘಗಳು ಮಸ್ತ್ ಸಹಕಾರಿ ಆಪುನ ಪಂಡ್ರೆ ಎಂಕಲ ಮಸ್ತ್ ಖುಷಿ ಒಂದುಂಡು ಆರ್ ಪಂಡಿಲಕ್ಕನೆ ಸರಕಾರದ್ದು ತಿಕ್ಕುನಂಚಿನ ಸವಲತ್ತುಗಳಾದಪ್ಪು ಅತ್ತನಂಡ ಊರುಡು ಆಪುನಂಚಿನ ಎಡ್ಡೆ ಕೆಲಸಕ್ಕೂ ಈ ಸಂಘಲಿನ ನಮ್ಮ ಒಟ್ಟಿಗೆ ದಿವೊಂದು ಆ ರೀತಿ ದಾಖಲೆಗೆ ಸಹಕಾರ ಮಲ್ಪೊಲಿ ಎಂಕುಲು ಆರ್ ಪಂಡ್ಲಕ್ಕನೆ ಎಂಕುಲು ಕೃಷಿತ ವಿಚಾರಡ್ಲ ಊರುಡು ಆಪುನ ಕೃಷಿಕಲ ಸಂಘದ ಜವನಿ ಇರ್ಬೋದು ಮಲ್ತದ ಸಂಬಳದ ಅಂತೆ ಫ್ರೀ ಆದ ಮಲ್ತದ ಎಂಕುಲು ಐಕ್ ಉತ್ತೇಜನ ಕೊರೊಂದಿತ್ತ ಇತ್ತೆಲ್ಲ ಎಂಕಲ್ನ ಜವನಿಯರು ಕೊರೊಂದಿಲ್ಲ ಯಾನೊಂದು 5 ವರ್ಷ ಇಂಚಿ ಬರ್ತದೆ ಎಂಕ ಐಕ್ ಜಾಸ್ತಿ ಐತೊಟ್ಟಿಗೆ ಸೇರಿಯರ ಆಪೋಜಿ ಇದರಿಂದ ಅಂಚಿನಕ್ಕೆ ಯಾನ್ ಇತ್ತೆಲ್ಲ ಸಂಡೆ ಆದಿತ್ಯವಾರ ಪೋಂಡೆ ಯಾನ್ ಐತೊಟ್ಟಿಗೆ ಇತ್ತದು ಅಂಚಿನ ಕೆಲಸಡು ಯಾನು ಪಾಲ್ಗೊಳ್ವೆ ಯಾನ ಇಟ್ಟು ಮಲ್ತಿದ ಪನ್ಪನ ಎಂಕಲ ಇಂದುಂಡು ಖುಷಿ ಉಂಡು ಅಂಚಾದಿ ಈ ಸಂಘ ಮಲ್ತಿನ ಕೆಲಸ ತೂದನಗಾರ ಪಣ್ಣಗ ಒಂಜಿ ಸಭಾಂಗಣ ಅಂಚಿನ ಏತೋ ಕೆಲಸ ಮಲ್ತದೇರು ಇಂಚಿನ ನನ್ನಲ ಕೆಲಸವನ್ನು ಮಲ್ತದೆ ಈ ಸಂಘ ಉತ್ತುಂಗ ಪಾಡು ಪಂದ್ಯನ ದೇವರ ಪ್ರಾರ್ಥನೆ ಮಾಡ್ತೇನೆ ಅಂಚನೆ ಈ ಊರ್ದಾಕಲ್ನ ವಿಚಾರ ಪಂಪನಂಡ ಆರು ಪಂಡೇರು ಎಂಕ್ಲೆಗ್ ದುಂಬು ನೀರು ಎಂಕ್ಲೆ ಎತ್ತೋ ಕಿಲೋಮೀಟರ್ ಪೋಂದಿತ್ತ ಅಂದ ಅಂಡ ಇನಿ ಈ ಊರು ಕುಡ್ಲರ್ದಲ ಜಾಸ್ತಿ ಪ್ರಸಿದ್ಧಿ ಆದುಂಡು ಪಂಡ್ರೆ ಎಂಕ ಮಸ್ತ್ ಹೆಮ್ಮೆ ಆಪುಂಡು ಜಾಪಂಡ ಕುಡ್ಲಾಡ್ ಒಂಜಿ ಆಸ್ಪತ್ರೆ ಅತ್ತಂದ ಒಂಜಿ ಮೆಡಿಕಲ್ ಕಾಲೇಜ್ ಆಸ್ಪತ್ರೆದ ಒಂಜಿ ಮಿನಿಮಮ್ 2-3 ಕಿಲೋಮೀಟರ್ದ ಗ್ಯಾಪ್ ಉಂಟು ಮೂಲ ಆತ ಗ್ಯಾಪ್ ಇಜ್ಜಿ 500 ಮೀಟರ್ದ ಗ್ಯಾಪ್ ಉಂಟು ಮೂಜಿ ಮೆಡಿಕಲ್ ಕಾಲೇಜ್ ಎನ್ನಿಕಲ್ನ ಊರುಡು ಆತನ ಆಸ್ಪತ್ರೆಲು ಈತ್ ಪ್ರತಿ ಒಂಜಿ ಕ್ಯಾನ್ಸರ್ದ ಪತ್ತಿನ ಹಾರ್ಟ್ ಪತ್ತಿನ ಪೂರ ವಿಚಾರಕ್ಕೆ ಬೋಡುತ್ತಿನಂಚಿನೆಲ್ಲ ವ್ಯವಸ್ಥೆ ನಿಕಲ್ನ 500 ಮೀಟರ್ ನಿಕಲ್ನ ಈ ಕುತ್ತಾರ್ದ 500 ಮೀಟರ್ ತಿಕ್ಕೊಂಡು ಪಂಡ ನಿಕಲೆಗೆ ತಿಕ್ಕದಿನ ಅದೃಷ್ಟ ಪಂದ್ಯಾನ ನಂಬೆ ఆయన ఏత నికులు ప్రయోజన పడ పండుదో నికులు ఆయన తోడత్రే కుడ్లడ్ సంత ఇంచిన వ్యవస్థ తిక్కంది ಅಂಚಾದು ಪುನಗ ಎಂಕ್ಲೆಗಿನಿ ಒಂಜಿ ಕ್ಯಾಂಪ್ದ ಅವಕಾಶ ಮಲ್ತು ಕೊಡ್ತೇವೆ ಎಂಕುಲು ನನಲಾತ್ ಈ ಪ್ರದೇಶದ ಜನಕ್ಲೆಗಿ ಎಂಕಲ್ನ ಆಸ್ಪತ್ರೆದ ಕರಾದ ಕ್ಯಾಂಪು ಅತ್ತಂದ ಬೇತೆ ರೀತಿದ ಎಮರ್ಜೆನ್ಸಿ ಆದು ಪುನಗ ಎಂಚಿನ ಸಹಕಾರ ಬೋಡೊಂದಂಡಲ ಯಾನ ಅಧ್ಯಕ್ಷ ಮುರಲ್ನ ಪಂತೆ ಎಂಕ್ಲಿನ ಸಹಕಾರ ಎಂಕ್ಲೆಗಿ ಏಪಲ ಎಂಕುಲು ತಯಾರಾದಲ್ಲ ಎಂಚಿನ ಕಷ್ಟುಡಿತಿನ ಪೇಷಂಟ್ ಇದ್ದಲ್ಲ ಹೆಲ್ಪ್ ಮಾಡ್ಕೊಡೊಂದಂಡಲ ಎಂಕ್ಲಿಗೆ ಪನ್ಲೆ ಎಂಕ್ಲಿ ಸೈಡ್ ಎಂಕ್ಲು ಮಲ್ಪ ಆತ ಮಾತಾಡ್ತಂದೆ ಎಂಕುಲು ಆಯುಷ್ಮಾನ್ ಸ್ಕೀಮ್ಡು ಡಿಸ್ಟಿಕ್ ಆಸ್ಪತ್ರೆ ರೆಫರೆನ್ಸ್ ಕಂತರಂದ ಐತ ಉಚಿತವಾದ ಐತ ಸೇವೆಯನ್ನು ಎಂಕಲು ಕೊರೊಂದಿಲ್ಲ ಅವತ್ತಂದೆ ಎಂಕಲ್ನೇ ಕ್ಷೇಮ ಹೆಲ್ತ್ ಕಾರ್ಡ್ ಪಂಪನಂಚಿನ ಒಂಜಿ ಕ್ಷೇಮ ಹೆಲ್ತ್ ಕಾರ್ಡ್ ಪಂತ ಮಲ್ತದ ಕೆಲವರಿಗೆ
ಕೆಲವೊಂಜಿ ಟ್ರೀಟ್ಮೆಂಟ್ ನಾಕಲು ವೆನ್ಲಾಕಗೆ ಪೊದ್ದೆತ ನೋಡೊಂದು ಪನ್ಪೇರು ಅಂಚಿನ ಪರಿಸ್ಥಿತಿ ಈ ಕ್ಷೇಮ ಹೆಲ್ತ್ ಕಾರ್ಡ್ ನಿಕಲಿಗೆ ಉಪಯೋಗ ಆಪುಂಡು ಪನ್ಪುನೆ ವಿಚಾರ ನಿಕಲ ದುಂಬುದಿ ಒಂದು ನೆಕ್ ಕಟ್ಟುನಂಚಿನ ಪ್ರೀಮಿಯಂ ಭಾರಿ ಕಮ್ಮಿ 30,000 ಓರಿಯಾಗ ಸಿಂಗಲ್ ದಂಡ 200 ರೂಪಾಯಿ ಅಂಚೆನ 50,000 400 ರೂಪಾಯಿ ಅಂಚೆನ 5 ಜನ ಎತ್ತಿನ ಫ್ಯಾಮಿಲಿ ದಂಡ 30,000 400 ರೂಪಾಯಿ 50,000 700 ರೂಪಾಯಿ ಅಂಚೆನೆ 7 ಜನ ಪಂಡ ಕಂಡನ್ನು ಬಿಡದಿ 3 ಜನ ಜೋಕುಲು ಅಕ್ಲ ಪಪ್ಪಮ್ಮನ ಸೇರೋಣ ದಂಡ 30,000 700 ರೂಪಾಯಿ 50,000 1,500 ರೂಪಾಯಿ ಈತ ಕಡಿಮೆದ ಪ್ರೀಮಿಯಂ ಓಲ್ಪುರದಲ್ಲಿ ತಿಕ್ಕುಜಿ ಎಂಕಲ್ನ ನಿಕಲ್ನ ಕೈ ದೆತೊನ್ನ ಅವು ಅತ್ತಂದೆ ಎಂಕಲ್ನ CSR ಪಂಡದು ಎಂಕಲೊಂಜಿ ಕಾರ್ಪೊರೇಟ್ ಸೋಷಿಯಲ್ ರೆಸ್ಪಾನ್ಸಿಬಿಲಿಟಿ ಎಂಕಲೊಂಜಿ ಈತ ಕಾಸನ್ ದೀತಾಯ್ಕ್ ಅವೇನು ಎಂಕಲೈಕ್ ಪಾಡ್ದ ಐತ ಪ್ರಕಾರ ಗ್ರಾಮೀಣ ಜನಕ್ಲೆಗು ಎಡ್ಡೆ ಸೇವೆ ಕೊರೋಡು ಪಂಪನ ಉದ್ದೇಶೋಡಿ ಕ್ಷೇಮ ಹೆಲ್ತ್ ಕಾರ್ಡ್ ಎಂಕಲು ಪ್ರಾರಂಭ ಮಾಡ್ತದ ಅಂಚೆನೆ ನೆತ್ತ ಬೆನಿಫಿಟ್ ನಿಕಲು ಪತನೋಡು ದೆತನೋಡು ಪಂಡಂದು ಐಟ್ ನಿಕಲು ಅಡ್ಮಿಟ್ ಆವಂದೆ ಪುನಗಲ ಐಟ್ ನಿಕಲಿಗೆ 20% ಮುಟ್ಟ ರಿಯಾಯಿತಿ ತಿಕ್ಕೊಂಡು ನೀನು ಮಾತ ವಿಚಾರಣೆ ಪನ್ನೊಂದು ಹೆಚ್ಚಿನ ಮಾಹಿತಿಗೆ ಎಂಕಲ್ ಆಯ್ತಾ ಕೌಂಟರ್ ನಮ್ಮ ಮಲ್ತದಿಲ್ಲ ಹೆಚ್ಚಿನ ಮಾಹಿತಿ ಬೋಡಂದಾನ ನಿಕಲು ಯುವಕ ಮಂಡಲದ ಮುಖಾಂತರ ಪಡೆಯಲಿ ಪಂಡದು ನಾನು ದುಂಬುಗು ಎಡ್ಡೆ ಕೆಲಸ ನಡಪೇರಂಡು ಐಕೆ ಅನುಮತೊಂದು ಎಂಕರಡ್ಡ ಪಾತೆರ ಅನುಮತಗೊಂಡು ವಂದನೆ ಮಲ್ತೊಂದು ಆರೋಗ್ಯ ಕೇಂದ್ರದ ಶಿಬಿರಗಳು ಇನ್ನು ಭಾಗವಹಿಸಿದ ವೇದಿಕೆ ಎತ್ತಿನ ಮಾತಗಣ್ಯ ವಂದಿಸುತ್ತ ಮಕ ಎನ್ನ ಗ್ರಾಮದ ಮಾತಾ ಸೋಮೇಶ್ವರಾಗರು ಧರ್ಮನೂರಾಗರು ಹಾಗೂ ಮುನ್ನೂರು ಈ ಗ್ರಾಮದ ಜನಕ್ಲೆಲ್ಲ ಯಾನು ಅಭಿನಂದಿಸುವೆ 53 ಜನ ವರ್ಷದ ಒಂಜಿ ವಾರ್ಷಿಕೋತ್ಸವ ಆವಡನಾಂಡ ಐಟ್ ಪತ್ತಿನ ಒಂಜಿ ಇನಿ ಐಟ್ ಇತ್ತು ನಮ್ಮ ಫಸ್ಟ್ದ ಮೆಂಬರ್ ಹಿರಿಯಕ್ಕಲು ಇನಿ ಆಕ್ಲೆಗೆ ಅಜ್ಪ 2 ವರ್ಷ ಪ್ರಾಯ ಆದುಪ್ಪು ಆಂಡ ಅಕ್ಕಲ್ ಮಲ್ತಿನ ಶ್ರಮ ಇನಿ ತೋಜಂದುಂಡು ಇನಿ ಪ್ರತಿ ಒಂಜಿ ಎಡ್ಡೆ ಕಾರ್ಯಲ ಮಲ್ತಂದುಲ್ಲೇರು ನಿಕ್ಲ ಸಾಕಾರ ಇನಿ ಎಂಕ್ಲ ಮುನ್ನೂರು ಗ್ರಾಮಡ್ಲ ಬೋಡೈನಾಥ ನಿಕಲ್ ಕೊರಂದುಲ್ಲಾರು ಅಂಚನೆ ನಮ್ಮ ಗ್ರಾಮ ಪಂಚಾಯತ್ಗಳ ಇನಿ ದೀನ್ ದಯಾಳ್ ಅವಾರ್ಡ್ ಸಂಸ್ಕರಣ ಪುರಸ್ಕಾರ ಇಂಕ್ಲ ತಿಕ್ಕಂಡು ಅಪುರ ನಿಕ್ಲ ಸಾಕಾರೋಡು ಸಂಘ ಸಂಸ್ಥೆದ ಸಾಕಾರೋಡು ಇನ್ನು ತಿಕ್ಕನಂದು ಬಂಡದು ನಿಕ್ಲೇನ ಅಭಿನಂದಿಸೋದು ಈ ಎರಡು ಪಾತ್ರ ಮುಗಿಪು. ಜೈ ಹಿಂದ್ ಜೈ ಕರ್ನಾಟಕ. ಯುವಕ ಮಂಡಲದ ಸದಸ್ಯರು ಅಂತಿನೈತ ಪದಾಧಿಕಾರಿಗಳು ಅಕ್ಕಡ ಮಾತ್ರೆಗಳ ಹೊಂದಿಸೋದು ಏನು ಪಡಿರ ಕೆಂಡ ಈ ಯುವಕ ಮಂಡಲ ಪಂಡರು ಕೃಷ್ಣ ಪಣ್ಣೆ ಆ ಲೋಕ ಎನ್ನೆಲ್ಲ ಇತ್ತದ ನೇನು ಆ ಶುರು ಮಾಡ್ತದ ಮತ್ತೆ ಪಂಡರು ಇಂದು ಶುರು ಮಾಡ್ಪುನ ಆನಿಗೆ ಭಾರಿ ಅಗತ್ಯ ಇತ್ತು. ಆನೆ ಪಂಡ ಮಲ್ಲ ಜನಕುಲು ಬತ್ತ ಕಲಾವಿದರಿಂದ ನಾಟಕ ರಂಗೋಲು ಬತ್ತ ಉಪ್ಪು ಪೂರ್ತಲು ಎಂಕ್ಲೆಗೆ ಅಕ್ಕಲು ಎಂಕ್ಲೆಗೆ ಅವಕಾಶ ಕೋರ್ಪಿಯರು ಎಂಕ್ಲೆಗೆ ಅವಕಾಶ ಬೋಡೊಂದು ತುಂಡ ಎಂಕಲು ದಾದ ಮಲ್ಪುಣೆಂದು ಎತ್ತದಾಗದು ನೂತನ ಕಲಾವೃಂದ ಅಂದುಲಂಜಿ ನಮ್ಮ ಸಂಕಪ್ಪಣ್ಣನ ಕಟ್ಟೋಣದಂಜಿ ಸ್ಥಾಪನೆ ಮಾಡ್ತದ್ದು ಕೆಲವು ಸಮಯ ನಡಪದ ಐದು ನಡಪದ ಐದು ಬೊಕ್ಕ ಇತ್ತಾರು ಬಂಡಿರತ್ತಿ ಯುವಕ ಮಂಡಲ ಅಂದು ಯುವಕ ಮಂಡಲ ಬಣ್ಣಗ ಇಂಕ್ಲೆ ಮಾತಾಜಿ ಪೋಡಿಗೆ ಉಂಡು ಬೇಕಂಡ ಐದು ನಡಪೈರೆ ತೀರೊಡತ್ತಿ ನಡಪೈರೆ ಸರಿಯಾದ ನಡಪ ಓಡತ್ತಿ ತೀರ್ವಾ ಎಗ್ನೊಟ್ಟಿ ಉಪ್ಪಿನಾಕಲು ಪೂರ ಕಾರ್ಖಾನೆಗೆ ಉಪ್ಪಿನಾಕಲು ಅಥವಾ ಬೀಡಿ ಕಟ್ಟಿನಾಕಲು ಸಾಮಾನ್ಯ ಕೂಲಿ ಕೆಲಸ ಮಲ್ಪನಾಕಲು ನಮ್ಮ ಒಟ್ಟಿಗೆ ಉಪ್ಪಿನಾಕಲು ಅಕ್ಲಿಗೆ ಅಕ್ಲ ಶಕ್ತಿ ಅಕ್ಲ ಸಾಮರ್ಥ್ಯ ಪಂಡದ ಐದು ಮಾತ್ರ ಆಲೋಚನೆ ಮಲ್ಪನಾಗ ಒಂದು ರೀತಿಯ ಬೋಡಿಗಳಿತ್ತು ನಿಮಗೆ ಮಲ್ಪನಾಗ ಅಂದ ಇನಿದಾನೆ ತೋಚನೊಂದು ಕೆಂಡ ಇನಿದಾನೆ ಇಟ್ಟಿತ್ತ ಅರ್ಥ ಮಲ್ಪರ ಬಿಡಿದ್ರ ಕೆಂಡ ಲಕ್ಷ ಲಕ್ಷ ಸಂಗ್ರಹ ಮತ್ತು ಕಾಸು ಕೊರಪುನಾಗಿ ಮತ್ತು ನಮ್ಮ ಈ ಸಂಘ ಈ ನೆಟ್ಟು ಮಂಡಲೋಡು ಇಜ್ಜೇರು ಸಾಮಾನ್ಯರೇ ಪುಡೆ ಅಪ್ಪಾಗ ಈ ಸಾಮಾನ್ಯರನ್ನ ಕೈಟ್ಟು ಈತ ಮಾತ್ರ ಕೆಲಸ ಹತ್ತಿರಂದು ಬಂದಾಗ ತುಂಬ ಬಂಜಿ ಗುಲೀಕೆ ಆಗು ಸಂತೋಷ ಬೇಕೆಂಡ ನಿಕ್ಕಳು ಆ ನೀಡಿದ್ರು ಇನ್ನು ಮುಟ್ಟ ಮೂಲು ಬಾಳವಾಡಿ ಶುರು ಮಾಡ್ತಿದ್ದಾರೆ ದಿಕ್ಕಳು ಹೆಚ್ಚಿನ ಕಟ್ಟಿಂಗ್ ಕ್ಲಾಸ್ ಟೈಲರಿಂಗ್ ಟ್ರೈನಿಂಗ್ ಮಾತು ಕೊಡ್ತಾರೆ ಅಂಚನೆ ಭಾರಿ ಸೋಕದ ಮದುವೆ ಮಂಟಪಲ ಬರ್ತಿದ್ದಾರೆ ಅಂಚನೆ ಎದುರುಡು ನಮ್ಮ ನಾಟಕ ಮಾತಾಯಿರೋ ಸಂದು ರಂಗಮಂದಿರ ಮುಳ ಮಾಡ್ತಿದ್ದಾರೆ
ಮತ್ತು ಸಾಮಾನ್ಯ ಕಾಸು ರಾತ್ರಿ ಹೊತ್ತಿ ಸಾಮಾನ್ಯ ಕಾಸು ದಮ ಪಾಡ್ದು ಖರ್ಚು ಮಲ್ಪಡೇನೆ ಕಮ್ಮಿ ಬರ್ತದೆ ಮೇಕ್ ಮಾತ್ರ ಪಾಡ್ದು ಬರ್ತದೆ ಹತ್ತಂದೆ ಬಾರಿ ಮಳ್ಳ ಸಾಮರ್ಥ್ಯ ಪಂಪಳ್ಳಿ ಕೂರ್ದು ಬರ್ತೀನಿ ಹತ್ತು నేను చూడే కదా ఎట్లకి ఎంకి ಭಾಳ ಗಂಭೀರವಾದ ಸಂತೋಷ ಆಪಡು ಆಯ್ತು. ಒಟ್ಟಿಗೆ ಈ ಒಂಜಿ ಕೆಲಸ ಕಾರ್ಯೋಡು ನಿಕ್ಕಲ್ನ ನೆಟ್ಟೆ ಈ ಬಸ್ ಇಟ್ಟು ಬರ್ತಗಳು ಪೋಂದು ಉಪ್ಪ 300 ಯುವಕ ಮಂಡಲ ಅಂತ ಪಣ್ಣಾಗ ಎಂಕ್ಲಿ ಒಂಜಿ ಎಮ್ಮೆ ಪುಂಡು ನಿಕ್ಕಲಿ ಮಾತ್ರ ಎಮ್ಮೆ ಎಂಕ್ಲಿಗಳು ಒಂಜಿ ಎಮ್ಮೆ ದನೆ ಎಂಕ್ಲಿನ ಜವನೇರು ಮಲ್ತಿದ್ರೆ ಯುವಕ ಮಂಡಲ ಎಂಕ್ಲಿನ ಜವನೇರ್ನ ಒಂಜಿ ಕೂಟವು ಬಸ್ ಸ್ಟ್ಯಾಂಡ್ ಇಷ್ಟೇ ಮಾರ್ಗ ಮೇಲೆ ಬೈದೇರು ಬುಲ್ ಮಾತಾ ಕೆಲಸವನ್ನ ಎಂಕುಲು ದೂರದಲ್ಲ ತೋಂದುಳ್ಳೆ ತೋಂದುಲ ಒಳ್ಳೆ ಸಂತೋಷ ಪಡೆಯೊಂದುಲ ಒಳ್ಳೆ ಅಂಚಾದ ಇನ್ನಿತ್ತ ನಿಕ್ಕಲ ಈ ಸಬ್ಜೆಕ್ಟ್ ಭಾರಿ ಬರ್ತು ಪಾತ್ರ ಆಪುಜಿ ಯಾಕಂದ್ರೆ ಇನ್ನು ಶಿಬಿರ ಉಂಟು ಡಾಕ್ಟರ್ ಬೈದ್ಯರು ಶಿಬಿರ ನಡಪಾಯರುಂಟು ಆರೋಗ್ಯ ಶಿಬಿರವು ಆದ್ಯತೆ ಕೊರಡು ಅಂಚನೆ ನನಗ ದಿಕ್ಕಂಡ ಒಂಜಿ ಸೂಚನೆ ಪಂಪುಳಿಂಚ ಅಂದ್ಕೊಂಡ ಬಯ್ಯಾಡು ಬತ್ತದ ಕೆಲಸ ಬರ್ತದೆ ಬತ್ತದ ಬಯ್ಯಾಡ ಒಂಜಿ ಹೋದರೆ ಒಂಜಿ ವ್ಯವಸ್ಥೆ ಬಲ್ಪುಳೆ ಯಾಕೆ ವಚನಾಲಯ ಅಂತ ಪಂಪೇರು ಒಂದಿಗೂ ಬರ್ತಾರಟ ಬಯ್ಯಾಡ ಒಂಜಿ ಕೂಡು ಕಟ್ಟ ಹಾಕೊಂಡು ಬಯ್ಯಾಡ ಒಂಜಿಗಳಿಗೆ ಅರ್ಧ ಗಂಟೆ ಒಂಜಿ ಗಂಟೆ ಕುಳ್ಳದು ಬತ್ತದು ಓದುದು ಬತ್ತದು ಕೆಲವು ಪುಸ್ತಕಗಳು ಕೆಲವು ಪೇಪರ್ಲೇನೆ ಒಂಜಿ ಪೇಪರ್ಡು ಸುಳ್ಳು ಉಪ್ಪುಡು ಒಂಜಿ ಪೇಪರ್ಡು ಸತ್ತು ಒಪ್ಪುಂಡು ಒಂಜಿ ದಿವಸ ಸರಿ ಉಪ್ಪುಡು ಒಂಜಿ ದಿವಸ ಸರಿ ಜನ ಉಪ್ಪುಂಡು నేను ಮಾತ್ರ ನನಗೆ ಓದುದು ಅರ್ಥ ಬರ್ತಂದರೆ ಆಪು ಲೆಕ್ಕಂದ್ರೆ ಒಂಜಿ ವ್ಯವಸ್ಥೆ ನಿಗಳು ಮಲ್ತಾರ ಭಾರಿ ಎಡ್ಡೆ ನಿಗಳು ನಿಗಲ್ದ ಒಂಜಿ ವಿನಂತಿ ಮಲ್ಪುಣೆ ಅಂಚಾದ ಈ ಒಂಜಿ ವಾರ್ಷಿಕ ಮಾಸ ಬಿಟ್ಟು ಬಯ್ಯಗೆ ನಾಟಕ ಉಂಟು ಇಟ್ಲೆ ಶಿಬಿರ ಉಂಟು ಮಾತ ಒಂಜಿ ಸಾಂಗ್ಯವಾದ ಜಳಪುಡೆ ಅಂದ್ಕೊಂಡ ನಮ್ಮ ಸ್ಫೂರ್ತಿ ಈ ಯುವಕ ಮಂಡಲದ ಸದಸ್ಯರನ್ನ ಕಾರ್ಯಕರ್ತರನ್ನ ಆಯ್ತ ಮುಖಂಡರನ್ನ ಆ ಸ್ಫೂರ್ತಿ ಬೇರೆ ಮಾತು ಮಲ್ಕೊಂಡು ಅಂಚಾದೆ ಈ ಒಂಜಿ ವಾರ್ಷಿಕ ಮಹಾಸಭೆಗೆ ಎಕ್ಕೆ ಏನಲ್ಲ ಒಂಜಿ ಬಳಿಯಿಂದ ನಿಂತರು ಭಾರಿ ಸಂತೋಷಡಿ ಅನ್ಬತ್ತೆ ಭತ್ತದಾಯಿ ಪಕ್ಕ ದಿನೀಯ ಸಂತೋಷನೇ ಎರಡು ದುಯ್ಯೆ ನಿಕ್ಕಲ ವ್ಯವಸ್ಥೆ ತೋನಾಗ ಅಂಚಾದ ನಿಕ್ಕಲ್ನ ಈ ಯುವಕ ಮಂಡಲದ ನಿಕ್ಕಲ್ನ ಒಂದು ಪಂಡದ ಬೇಜಾರು ಮಲ್ಪಚ್ಚಿ ಹೆಂಗ ನಿಕ್ಕಲೋನಿ ನಿಕ್ಕಲೆ ಹೆಂಗ ನಿಕ್ಕಲೇ ಬೇಕು ಲೆಕ್ಕ ಆಯ್ತು ಅಂಚಾದ ಈ ಒಂಜಿ ಕಾರ್ಯಕ್ರಮಟ್ಟು ಭಾಗವಹಿಸಲಿಕ್ಕೆ ಅವಕಾಶ ತಿಕ್ಕನ ಪಾತ್ರಗಳ ಯುವಕ ಮಂಡಲದ ಸದಸ್ಯರು ಯುವಕ ಮಂಡಲದ ಪದಾಧಿಕಾರಿಗಳು ಯುವಕ ಮಂಡಲದ ಮುಖಂಡರು ಅಧ್ಯಕ್ಷರು ಕಾರ್ಯದರ್ಶಿ ಖಜಾಂಚಿ ಮಕ್ಕಳಿಗೆ ಮಹಾತ್ಮರಿಗಳ ಏನು ಗಂಭೀರವಾದ ಸಂತೋಷದ ವ್ಯಕ್ತಪಡಿಸದೆ ಮಕ್ಕಳಿಗೆ ಕೃತಜ್ಞತೆ ಪಡೆದು ಎಲ್ಲ ಪಾತ್ರರು ಅಂತ ಕರಿನ 52 ವರ್ಷದಿಂದ ನಮ್ಮ ಈ ಯುವಕ ಮಂಡಳ ಸ್ಥಾಪನೆ ಮಂತದ್ದು ಅವು ಮಸ್ತ್ ಕಾರ್ಯಕ್ರಮ ಮತ್ತು ಮಂತದ್ದು ಅನ್ನ ಈ ಯುವಕ ಮಂಡಳ ಸ್ಥಾಪನೆ ಆಯ್ನಿ ಒಂಜಿ ಕಾರ್ಮಿಕ ವರ್ಗದ ಜನಕುಲ ಮುಖಾಂತರ ಈ ಯುವಕ ಮಂಡಳ ಸ್ಟಾರ್ಟ್ ಆದ್ರೆ ಅಂಚಿನ ಈ ಯುವಕ ಮಂಡಳ ಇನಿ ಅವತ್ತ ಮೇ ದಿನಾಚರಣೆ ನಾನು ನಮ್ಮ ಈ 53 ವರ್ಷದ ಕಾರ್ಯಕ್ರಮ ಮಂತಂದಲ್ಲ ಪ್ರಥಮವಾದ ಮಾತಿರಿಗಳ ಮೇ ದಿನಾಚರಣೆ ಶುಭಾಶಯ ಬಂದೊಂದು ದುಂಬದ ಕಾರ್ಯಕ್ರಮವು ಅನುಮಂತ ಕೊರಬಾರದು ಇನ್ನೊಂದು 2 ಬಾಧ್ಯರದ ಒಂದನೇ ಮಂತೊಂದು ಧನ್ಯವಾದ ಅಧ್ಯಕ್ಷರಿ 300 ಯುವಕ ಮಂಡಲ ಮೇರೆಗೆ ಅಂಚನೆ ನನ್ನ ಕಡೆಕಾದ ಅಧ್ಯಕ್ಷರು ಯಾದವ್ ಶೆಟ್ಟಿ ಮೇರೆ ಇಂಕ್ 300 ಯುವಕ ಮಂಡಲ ದಾದನ ಒಂಜಿ ಒಡನಾಟ ಮುಖ್ಯವಾದ ಇನಿ ಯುವಜನ ಇಲಾಖೆಯೋಡು ಸರ್ಕಾರೋಡು ಬೇತ ದಾದಾಂಡ್ಲ ಒಂಜಿ ಪ್ರಶಸ್ತಿ ತಿಕ್ಕೊಡ್ದಂಡ ಆ ಪ್ರಶಸ್ತಿನ ನಿಜವಾಗ್ಲೂ ಅక్కడ ಕಂತದ ಕೊರಡಾಯಿನಂಚಿನ ಅರ್ಹತೆ ಎತ್ತಿನಂಚಿನ ಒಂದು ಯುವಕ ಮಂಡಲ ಇತ್ತಲ್ಲ ಅವು 300 ಯುವಕ ಮಂಡಲ ದಯಕೆಂಡ ಕರೀನ 53 ವರ್ಷಡು ಒಂಜಿ ಕೆಲಸ ಒಂಜೊತ್ತು ಕೆಲಸ ಶಿಕ್ಷಣದ ವಿಷಯ ಅವಡು ಜಡಿ ಪ್ರಯೋಜನ ವಿಷಯ ಅವಡು ಪ್ರತಿಯೊಂದು ವಿಷಯಗಳ ಅಕ್ಲಿನ
ಒಂಜಿ ಬೆಳವಣಿಗೆದ ಮುಖವಂತ ಜವನೇರನ್ನು ಬೆಳವಣಿಗೆ ಅವಡು ಅಕ್ಕಳು ಉತ್ತಮ ಸಾಧಿಡು ಬದುಕೋಡು ತನ್ನ ಇಲ್ಲಡು ತನ್ನ ಊರುಡು ಎಡ್ಡೆ ವ್ಯಕ್ತಿಯಾದ ಜವನೆ ಬರೋಡು ವೈಜ್ಞಾನಿಕವಾದ ವೈಚಾರಿಕವಾದ ಹಾಗೆ ತಿಳುವಳಿಕೆ ಬರೋಡು ಆ ಮುಖಾಂತರ ಕರೆನ 53 ವರ್ಷದ ಮಂತ್ರಿನಂಚಿನ ಕೆಲಸ ಖಂಡಿತವಾದ ಈ ಊರಿಗೂ ಬಾರಿ ಮಲ್ಲದ ಕೊಡುಗೆ ಕೊಡು ಯಾರು ಮುಖ್ಯವಾದ ಪನ್ಕೊಂಡ ಪ್ರತಿ 25 ವರ್ಷದ ತುಂಬು ಏನು ಒಂದು ಆತ್ಮೀಯ ಮಿತ್ರೆ ಕ್ಯೂಬಾ ಪಂಪಿನ ಒಂದು ಪುಟ್ಟ ರಾಷ್ಟ್ರಗೂ ಭೇಟಿ ಕೊಡ್ತಾರೆ. ಕ್ಯೂಬಾ ಪಂಪಿನ ಒಂದು ಪುಟ್ಟ ರಾಷ್ಟ್ರ ಅಮೇರಿಕ ಸಾಮ್ರಾಜ್ಯಶಾಹಿದ ದಿಗ್ಬಂಧನದ ಎದುರುಡ್ಲ ಆ ದೇಶಡು ಪ್ರತಿ 30 ಜನಕ್ಕೆ ಒಂದು ಡಾಕ್ಟರ್ ಇರ್ತಾರೆ. ಶಿಕ್ಷಣ ಅವಡು ವೈದ್ಯಕೀಯ ಅವಡು ಅವು ವ್ಯಾಪಾರ ಒಂದೇ ನಿಜ ಜನಗಳಿಗೆ ಐತ ಪ್ರಯೋಜನ ಪಡೆಪಿನಂಚಿನ ಮುಖಾಂತರ ಅವು ಉಚಿತವಾದ ಕೊರಡು ಸಾರ್ವತ್ರಿಕವಾದ ಕೂಡು ಪಂಪಿನ ದೃಷ್ಟಿಕೋನಡು ಜಗತ್ತದ ಸಮಾಜವಾದಿ ದೇಶ ಆ ಮುನ್ನಡೆಗೆ ಪೋನಗ ಕೆಲವೇ ಸಮಯ ತುಂಬು ಮಾರಣಾಂತಿಕ ರೋಗ ಕೊರೋನಾ ಬರ್ಪಿನ ಸಂದರ್ಭಡು ಜಗತ್ತದ ಸಮಾಜವಾದಿ ರಾಷ್ಟ್ರ ಅವು ಚೀನಾ ಪಡು ಕ್ಯೂಬಾ ಪಡು ವಿಯೆಟ್ನಾಂ ಪಡು ಆ ರಾಷ್ಟ್ರ ಉಂಟ ಆ ರಾಷ್ಟ್ರ ಮಾತ್ರ ಬೇತೆ ರಾಷ್ಟ್ರಗಳಿಗೆ ಡಾಕ್ಟರ್ ನಕ್ಲಿನ ಕೊಡ್ತೀನಿ ವೈದ್ಯಕೀಯ ಸಲಕರಣೆ ಕೊಡ್ತೀನಿ ಅನ್ಪಿನ ಸರಿಯಾದ ತೆರೆನಾಗ ನಂಗೆ ಗೊತ್ತಾಕೊಂಡು ಇಂಚಿನ ಸಂದರ್ಭಡು ಏರು ವ್ಯಾಪಾರೀಕರಣ ಮನ್ಪೇರು ನಮ್ಮ ದೇಶದ ಕೊರೋನಾ ಪರ್ಪನ ಸಂದರ್ಭಡು ವೈದ್ಯಕೀಯ ಪರಿಕರಣ ಉತ್ಪಾದನಾ ಮಂತ್ರಿನಕ್ಲ ಸಂಪತ್ತು ಎತ್ತು ಕೋಟಿಗಟ್ಟಲೆ ಹೆಚ್ಚಾತಂಡು ಆ ರೀತಿಯಲ್ಲಿ ಹೆಚ್ಚಾತಂಡು ಆ ರೀತಿಯಲ್ಲಿ ಲಾಭಿ ಮಂತ್ರಿ ಅವೇ ರೀತಿ ಕೋಟ್ಯಾಂತರ ಜನ ಆ ರೀತಿ ಆರೋಗ್ಯದ ಪ್ರಶ್ನೆ ಬಂದಾಗ ತನ್ನ ಬದುಕೇ ಸರ್ವನಾಶ ಆತನ ಜನ ಉದಾಹರಣೆ ದೇಶ ಮಾತ್ರ ನಮ್ಮ ಜಿಲ್ಲೆಯಲ್ಲಿ ಎತ್ತೋ ಕಡೆ ತೂತ ತನ್ನ ಬದುಕಿಡೊಂದು ಮರಣಾಂತಿಕ ರೋಗ ಬಂದಾಗ ಐಕೆ ಸರಿಯಾದ ಚಿಕಿತ್ಸೆ ಸಿಕ್ಕಂದಿನ ಸಂದರ್ಭಡು ಐಕೆ ಸರಿಯಾದ ವ್ಯವಸ್ಥೆ ಅಸಾಧ್ಯ ಅನಗ ತನ್ನ ಜೀವನೇ ಕಳೆಪಿನಂಚಿನ ಪರಿಸ್ಥಿತಿ ನಮ್ಮ ತೋಪ ಇದು ಒಂಜಿ ಮೇಟಾಂಡ 75 ವರ್ಷ ಸ್ವಾತಂತ್ರ್ಯ ತಿಕ್ಕಿ ಬೊಕ್ಕಲ ನಮ್ಮ ಊರುಡು ನಮ್ಮ ಪರಿಸರಡು ಇನ್ನೀಗಲ 75 ರೂಪಾಯಿಗೆ ಶಾಲೆಡು ಅಡಿಗೆ ಮುಂಪುಣ ಒಂಜಿ ಪೊಂಜೋ ಕೆಲಸಕ್ಕೆ ಇತ್ತಲ ಪೋಪೇರು ಪಂದಾಂಡ ಆ ಪೊಂಜೋಗು ಆರೋಗ್ಯಕರವಾದ ಆಹಾರದ ತಂಡ ಸಾಧ್ಯ ಉಂಟಾ ತನ್ನ ಬದುಕನ್ನು ಸರಿಯಾದ ನಿರ್ವಹಣೆ ಸಾಧ್ಯ ಉಂಟಾ ಇಂಚಿನ ಸಾವಿರ ಉದಾಹರಣೆ ಕೊರಡು ಆ ಕಾರಣಕ್ಕೂ ಯುವಕ ಮಂಡಲ ಕೇವಲ ಆಟ ಪಾಠ ಕ್ರೀಡೆ ಮಾತ್ರ ತಂದೆ ಈ ದೇಶದ ಬದುಕುಗಳ ಈ ದೇಶದ ರಾಜಕೀಯಗಳ ಸಂಬಂಧ ಉಂಟು ಇನ್ನೀಗಲ ಈ ದೇಶಡು 1% ಜನಗಳ 53% ಸಂಪತ್ತು 10% ಜನಗಳ 53% ಸಂಪತ್ತು 20% ಜನಗಳ 80% ತಾತು ಭೂಮಿ 80% ಜನಗಳ 20% ತಾತು ಭೂಮಿ ಇನ್ನೀಗಲ ಅವೇತ್ತು ದೇಶಡು ಪ್ರಜಾಪ್ರಭುತ್ವದ ಸಾಧನೆ ಆಗ್ತನಲ್ಲ ಅವೇತೋ ಉತ್ತಮ ನಮ್ಮ ಸಾಧನೆ ಮಂತಿತ್ತನಲ್ಲ ಅನೇಕ ಕಷ್ಟಗಳ ನಮ್ಮ ದೇಶದ ರಾಜಕೀಯ ಪರಿಸ್ಥಿತಿಗಳ ನಿಕಟವಾದ ಸಂಬಂಧ ನಮ್ಮ ಬದುಕು ಆಟ ಪಾಠ ಕ್ರೀಡದ ಒಟ್ಟಿಗೂ ಈ ಸಾಮಾಜಿಕ ಪರಿಸ್ಥಿತಿ ನಮ್ಮ ಕೊಟ್ಟು ಒಂದೊಂದು ಪೈಸದ ತೆರಿಗೆ ನಾವು ಏರೆಗೆ ಹೋಗ್ಕೊಂಡು ಎಂಚ ಖರ್ಚಾಗ ಯೋಚನೆ ಮಾಡ್ಕೊಂಡ್ಲ ಅವಳ ಬಾರಿ ಮುಖ್ಯವಾದದ್ದು ನಮ್ಮ ಟ್ಯಾಕ್ಸ್ ದುಡ್ಡು ಓಡಕ್ಕೆ ಹೋಗ್ಕೊಂಡು ದಾದ ಹಾಕೊಂಡು ಏರ್ ಖರ್ಚು ಮಾಡ್ಕೊಂಡು ಓಡಕ್ಕೆ ಹೋಗ್ತಾನು ನಮ್ಮ ಜನಕ್ಕೆ ಬದುಕು ಹೆಂಚೊಂಡು ಉದ್ಯೋಗ ಹೆಂಚೊಂಡು ನಿರುದ್ಯೋಗ ಹೆಂಚೊಂಡು ಅಸಮಾನತೆ ಹೆಂಚೊಂಡು ಸಂಪತ್ತು ಹೆಂಚ ಲೂಟಿ ಮನ್ಪೇರು ಬಂದ ನೆಲೆಗಟ್ಟಡು ಏತ್ ಜನಕ್ಕೆ ಆರೋಗ್ಯ ತಿಕ್ಕೊಂಡು ಏತ್ ಜನಕ್ಕೆ ಆರೋಗ್ಯ ತಿಕ್ಕುಜಿ ಏತ್ ಜನಕ್ಕೆ ಶಿಕ್ಷಣ ತಿಕ್ಕೊಂಡು ಏತ್ ಜನಕ್ಕೆ ಶಿಕ್ಷಣ ತಿಕ್ಕುಜಿ ಏತ್ ಜನ ಶಿಕ್ಷಣ ಇತ್ತನಲ್ಲ ಉದ್ಯೋಗ ತಿಕ್ಕುಜಿ నేను మాత తూపిన దొట్టుకు ఆ ಕೆಲಸ ಯುವಕ ಮಂಡಲ ಅಂತಿನೆಟ್ಟು ಅವೇತೋ ಯುವಕ ಮಂಡಲಗೊಂದೊಂದು ಮಾರ್ಗದರ್ಶಕ ಆದಿತ್ತಂಡ ಅವೇತೋ ಯುವಕ ಮಂಡಲಗೊಂದೊಂದು ಮಾದರಿ ಆದಿತ್ತಂಡ ಆ ನೆಲೆಗಟ್ಟಡು ಖಂಡಿತವಾದ್ಲ ನಿಕಲ 53 ವರ್ಷದ ಸುದೀರ್ಘ ಎಂಚಿನ ಈ ಯುವಕ ಮಂಡಲದ ಸಾಧನೆ ಎಂಚಿನ ಖಂಡಿತ ಒಂದು ಮಾದರಿ ಅವಡು ಖಂಡಿತವಾದ್ಲ ಈ ಗ್ರಾಮದ ಜನಕಲಿಗೆ ಮಾತ್ರೆಗಳ ಎಟ್ಟೆ ಆರೋಗ್ಯ ತಿಕ್ಕುಲೆಕ್ಕಂದಿನ ನಿಕಲ ಕಲ್ಪನೆ ಹೆಂಚೋಣ ಆಣಿದ ಕಾಲೋಡು ನಿಕಲು
ಈ ಗ್ರಾಮದ ಮಾತೆರೆಗಳ ಶಿಕ್ಷಣ ತಿಕ್ಕೋಡು ಬಂದ ಸಾಕ್ಷರತಾ ಆಂದೋಲನ ಮಂದ್ಬಿಟ್ಟು ಬಂದು ಇಡೀ ಗ್ರಾಮನೇ ದತ್ತದೊಂದು ಕೆಲಸ ಮಾಡ್ತಾರ. ಆ ಕೊಡುಗೆ ಎಲ್ಲಿ ಹತ್ತು 500 ಮಿತ್ತು ಜನಕ್ಕೆ ಅಕ್ಷರಾಭ್ಯಾಸ ಕಲ್ಪದ ಕೊಡ್ತಿರ್ತಾರ ನೋಡ. 500 ಮಿತ್ತು ಜವನೇರನ ಇಲ್ಲಡಿ ಎಡ್ಡೆಡು ಪೋಡು, ಈ ಊರುಡು ಎಡ್ಡೆಡು ಪೋಡು, ಜಾತಿ ಭಾಷೆ ಧರ್ಮದ ಅಮಲದಿಂದೆ ಎಡ್ಡೆ ಮನುಷ್ಯ ಅದು ಬದುಕೋಡು ಬಂದಿಚ್ಚಿನ ನಿಖಲು ಕಲ್ಪದಾರ. ಐದು ನಿಖಲು ಮುಂದುವರಿಸಲೆ ಈ ಯುವಕ ಮಂಡಲ ನನಾತ್ತು ಸಾಧನೆ ಮನ್ಪಡು ಪಂಡದೆ ಎಂಕೊಂಜಿ ಈ ಸಂದರ್ಭಡು ಅವಕಾಶ ಕೊಡ್ಲಿಕ್ಕೆ ಮಾತ್ರೆಗಳ ಕ್ರಾಂತಿಕಾರಿ ಶುಭಾಶಯ ಕೊಡ್ದು ಎನ್ನ ಪಾತ್ರ. ಮುನ್ನೂರು ಯುವಕ ಮಂಡಲ ರಿಜಿಸ್ಟ್ರೇಟ್ ಕುತ್ತಾರು ಇದರ ಈ ಶುಭ ಸಂದರ್ಭದ ಅಂಗವಾಗಿ ಜಸ್ಟಿಸ್ KS ಹೆಗಡೆ ಹಾಸ್ಪಿಟಲ್ ದೇಳಕಟ್ಟೆ ಇದರ ಸಹಯೋಗದೊಂದಿಗೆ ಹಮ್ಮಿಕೊಂಡಿರುವ ಈ ಉಚಿತ ಆರೋಗ್ಯ ತಪಾಸಣಾ ಶಿಬಿರಕ್ಕೆ ಬಂದು ಈ ಸಭಾಧ್ಯಕ್ಷ ಸ್ಥಾನವನ್ನು ವಹಿಸಿರುವಂತಹ ಸಂಗತಿ ಯಾದವ ಶೆಟ್ಟಿ, ಕಾರ್ಯದರ್ಶಿ CPM ದಕ್ಷಿಣ ಕನ್ನಡ ಜಿಲ್ಲಾ ಸಮಿತಿ, ಇವರಿಗೆ ಮುನ್ನೂರು ಯುವಕ ಮಂಡಲದ ಪರವಾಗಿ ತುಂಬ ಹೃದಯದ ಧನ್ಯವಾದಗಳು. ಹಾಗೂ ಇಂದಿನ ಕಾರ್ಯಕ್ರಮ ದೀಪ ಬೆಳಗಿಸಿ ಉದ್ಘಾಟಿಸಿದ ಸಂದಕರು ಸಾರ್ವಜನಿಕ ಸಂಪರ್ಕ ಇವರಿಗೂ ಕೂಡ ಯುವಕ ಮಂಡಲದ ನಮ್ಮ ಯುವಕ ಮಂಡಲದ ಗೌರವ ನಮ್ಮ ಯುವಕ ಮಂಡಲದ ಪರವಾಗಿ ಧನ್ಯವಾದಗಳು. ಹಾಗೂ ನಮ್ಮ ಯುವಕ ಮಂಡಲದ ಅಧ್ಯಕ್ಷರಾಗಿರುವ ಶ್ರೀ ಜಯಶೆಟ್ಟಿ ಇವರಿಗೂ ಕೂಡ ಈ ಆರೋಗ್ಯ ತಪ್ಪರು ಮತ್ತು ಸಿಬ್ಬಂದಿಗಳಿಗೆ ಹಾಗೂ ಹೊಸಕೊಲ್ ಚಾನಲಿನ ಸಿಬ್ಬಂದಿ ವರ್ಗಕ್ಕೆ ಕಾರ್ಯಕ್ರಮದ ಶಾಮಿಯಾನ ವ್ಯವಸ್ಥೆ ಮಾಡಿರುವಂತಹ MC ಅರೇಂಜರ್ಸ್ ಹಾಗೂ ಊಟೋಪಚಾರದ ವ್ಯವಸ್ಥೆ ಮಾಡಿರುವ ಸಾಯಿ ಕ್ಯಾಟ್ರಸ್ ಹಾಗೂ ಧ್ವನಿವರ್ಧಕ ಸೋನು ಸೌಂಡ್ಸ್ ಇವರಿಗೂ ಕೂಡ ಯುವಕ ಮಂಡಲದ ಪರವಾಗಿ ಧನ್ಯವಾದಗಳು. ಹಾಗೂ ಇವತ್ತಿನ ಕಾರ್ಯಕ್ರಮದ ಪ್ರಾರ್ಥನೆಯ ಮೂಲಕ ಪ್ರಾರಂಭ ಮಾಡಿ ಹಾಡಿದಂತಹ ಶರಣ್ಯ, ಸೋನಲ್, ಯಾಶಿಕಾ ಇವರಿಗೂ ಕೂಡ ಧನ್ಯವಾದಗಳು.